ಮಿಮಿಕ್ರಿ ಪದ್ಯ ಬಂಡಾರ ಮಿಮಿಕ್ರಿ ಕೆಲವು ಫೇಮಸ್ ಮಿಮಿಕ್ರಿ ಫೇಮಸ್ ಆತಿನ ಮಿಮಿಕ್ರಿಲು ಉಂಡು ಯಾನ್ ಪನ್ನಗ ಮಸ್ತ್ ಫೇಮಸ್ ಆಯ್ನ ವಿನಯ್ ಗುರೂಜಿನ ಅಂದಟ್ಟು ಅವು ಮ್ಯಾಚ್ ದಲ್ಪ ಮಂತಿದ್ದೀನಿ ಅವಳ ಯಾನ್ ಮಂತದ್ದು ಎನ್ನ ಮೊಬೈಲ್ಡ್ ಸೇವ್ ಅಂತದ್ದು 4 ಜನಕ್ಕೆ ಸ್ಪ್ರೆಡ್ ಮಂದಿನ ಅತ್ತವೇನು ಅವನ್ ಏರ್ ಆಯ್ತಾ ಅಭಿಮಾನಿ ಇತ್ತೇರು 6 ಅವೇನು ಮಂತೇರು ಅವನ್ ವೈರಲ್ ಅಂಡ್ 6 ಪಂತಿನ ಡೈಲಾಗ್ ಯಾನ್ ಅಲ್ಪ ಪಂತೀನಿ ಬೊಕ್ಕ ಎಡ್ಡೆ ಲಿರಿಕ್ಸ್ ಇತ್ತೆ ವೈರಲ್ ಅವಡನ್ನ ಮಸ್ತ್ ವಿಷಯ ಪೊರ್ತು ಬರ್ಚಿ ಸೋಷಿಯಲ್ ಮೀಡಿಯಾ ಎತ್ತಿನೆಟ್ ಹತ್ರ ಒಂಜಿ ಎಡ್ಡೆ ಪದ್ಯನ್ ಲಗಾಡಿದೆತ್ತದಿಲ್ಲ ಫೇಮಸ್ ಅವಲಿಂದ ಮುರಾಣಿ ಬತ್ತನತೆ ಹೂವಿನ ಬಾಣದಂತೆ ಅಂದೆ ಸಿದ್ದರಾಮಯ್ಯ ಪನ್ ಪಂಡಿಂಚ ಪನ್ಪೇರು ಹೂವಿನ ಬಾಣದ ಉಡೇರಿ ಕಪಳಕ್ಕೆ ಯಾವ್ರವರು ಯಾರಿಗೂ ಕಾಣದತ್ತೆ ಆಡಿದ ಶಾಲಿನಲ್ಲಿ ಉಡಿದ ಪ್ರಾಣದಂತೆ ಬಂದೆ ನೀನು ನೀ ಬಂದ ಮೇಲೆ ಮಾತೆ ಇದ್ದೇನು ಸೂಪರ್ ವಿನಯ್ ಗುರುಜಿನ ಮನ್ಪಡೆ ವಿನಯ ಗುರುಜಿನೇ ಮನ್ಪಲೆ ಅರೆ ತುಳುಟ್ಲ ಪಾತೇರಲ್ಲಿ ಪನ್ ಆ ರೀತಿನಂಟೆ ತುಳುಟ್ಟು ಪಾತೇರಿಜಿಂಡಲ್ಲ ತುಳುಟ್ಟು ಪಾತೇರಲ್ಲಿ ವೈಜ್ಞಾನಿಕವಾದ ಮನಸ್ಸಲ್ಲಿ ಎಡ್ಡೆ ಆಲೋಚನೆ ಪೂರ ಇತ್ತಂದಾಂಡ ఆయన మనసులో ఎడ్డేప్పుడు అవి పోపినించిన వేలే సరి ఇప్పుడు మనసు ఎన్నుండు ఎదురుది అయిపోతున్నాక అవి సరిచ్చి అవి సరి ఇప్పోయి నిజవాద నిన్న ఆలోచన సరి ఒక్క అవి పాతరండు గురు ಹಿರಿಯರು పంతిన కారు వైపునే అప్పల కారు తలపనే ఒప్పోయింది సరే కారు తట్టింటి అవి సరి సరి అయిన పాత్ర అವು అడిగే లాజిక్ విద్య అది నిజవాదల లాజిక్ కల్పనప్పు ఒక ఆయన భయపడదు పనిపే ఎన్న విచారించాను అయికోస్కರ ತಪ್ಪು ಮಲ್ಪಂದ ಎಡ್ಡೆ ರೀತಿ ಇಡ್ಲ ತಿಳಿಪಾವಲಿ ಪನ್ಪೇನೆ ಒಂಜಿ ತೋಜ್ಪಾವಲಿ ಒಂಜಿ ಕಲಾವಿದನ ಗುಣ ಅದು ಪ್ರಶಾಂತೇರು ಪನ್ರಿ ಉಂಡೆ ಅಂಪಲ ಒಡೆ ನಂಬರ್ ಕಡಪಡ್ದಾರೆ 6 ಬೊಕ್ಕೊರಿಯ ಕಡಪ ಜಿನಿವರಿಯನ್ನ ನಾಲ್ಡು ಪತ್ತೊಂದಲ್ಲಿ ದಿಗ್ಭ್ರಮೇಣೆ ಅಂಕ್ ದಿಗ್ಭ್ರಮೇನೆ ನಿಜವಾದಲ್ಲ ದೇವರು ಮೆಚ್ಚಿನ ಹೆಂಚಿನ ಕೆಲಸ ಮನ್ಪಡು ಅಂಪಲ ಮನ್ಪುನಾಗ ಪೂರ ಭಗವಂತನ ಪಾದಗ ಅವು ಪ್ರೇರಣೆ ಏರಿಗಾಪೇನೆ ಯಾರು ನಿಜವಾದಲ್ಲ ಕನ್ನಡ ಪಾತ ಇರ್ತೀನಿ ಯಾರು ನಿಜವಾದ ತುಳುಟು ಪಾತ ಇರ್ತೀನಿ ವೈರಲ್ ಅವಡಂತ ಜನಕ್ಲಿಗೆ ಇಷ್ಟ ಅವಡಂದ ಏನೆಲ್ಲಾರೇನು ಟಾರ್ಗೆಟ್ ಮಂತದ್ದು ಪಾತೇರು ಲೆತ್ತವು ನಿಜವಾದ ದೇವರಂಜಿ ಕೊಡ್ತೀನಿ ಟ್ಯಾಲೆಂಟ್ ಆತೆ ಅವೇನು ಯೂಸ್ ಮನ್ಪಡು ನಮ್ಮ ಓಲ್ ಯೂಸ್ ಮನ್ಪಾರೆ ಹಾಕೊಂಡು ಅವಳು ಯೂಸ್ ಮನ್ಪಡು ಮಲ್ಪಂದಿನ ಜಾಗೆಗೆ ಯೂಸ್ ಮನ್ಪಾರೆ ಅವರ ಬಲ್ಲಿ 4 ಜನಕ್ಕೆ ಇಷ್ಟ ಅವಡ ಹಾಗೆ ಬಿರಿಯಲ್ಲಿ ತೋಚ್ಪಾದ ದೂಷಣ ಮಲ್ಪಲಕ ಮಲ್ಪರ ಬೆಲೆ ಹಾಗೆ ದೇವರನ್ನ ಪ್ರೇರಣೆ ಅಪಜಂತ ಒಂದು ವಿನಯ್ ಗುರುಜಿನ ಸ್ಟೈಲ್ ಇರೆಗೆ ಸತ್ಯವರಣ ನನಗೆ ಎಡ್ಡೆ ಉಂಟು ಸ್ಪೀಚ್ ಆಯ್ತಾ ವಾಯ್ಸ್ ಅಂತೂ ಅಂಚೆನೆ ಉಂಡು ಬಟ್ ಆ ಹಿಡಿತಾ ಉಂಡು ಇರೆಗೆ ಅಂಚೆನೆ ನನ್ನಲ್ಲ ದುಂಪೋಲಿ ಅಂಚನೆ ದುಂಪೋಪಿ ನಮ್ಮ ತುಳುನಾಡು ಸರ್ವಧರ್ಮದ ಆಧ್ಯಾತ್ಮಿಕವಾದ ದುಂಪೋಲಿ ಆಧ್ಯಾತ್ಮಿಕ ಬರ್ಚಿ ಇಂಕೆ ಆ ನೆಟ್ಟೆ ಉಲ್ಲೆ ಅಯ್ಯನ್ನು ಬರ್ಚಿ ಯಾ ನೆಟ್ಟೆ ಉಲ್ಲೆ ನೆಟ್ಟೆ ಪೋಪೆ ಪನ್ನೀರೆ ಕೊಂಜಿ ದೇವರೆತ್ತ ನಂಚಿನಂಜಿ ಪೋಪರ್ ಮಸ್ತ್ ಆಸೆ ಉಂಡು ಒಂಜಿ ಸಿನಿಮಾಡ್ಲು ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ದುಂಬು ಒಂಜಿ ಕ್ಯಾರೆಕ್ಟರ್ ಹಿಂಗೆ ತೆಗೆದಿತ್ತೇನೆ ಮದಪ್ಪಂದಿ ನಾನು ನನ್ನ ಲೈಫ್ ಟರ್ನ್ ಚೇಂಜ್ ಮಲ್ತೀನಿ ಒಂಜಿ ಕ್ಯಾರೆಕ್ಟರ್ ಪಿಲಿ ಬೈಲಿ ಮುನಕ್ಕದ ಕ್ಯಾಂಡಿ ಕ್ರಶ್ ನಿಜವಾದ ಎನ್ನಂದೆ ಬೈದಿನ ಅವು ಡೈಲಾಗ್ ಲೈಟ್ ಬಾರಿ ಫೇಮಸ್ ಆದಿತ್ತು ನಾವು ದಾಯಪನ್ನಾಗ ಅಪಗ ಈ ಎನ್ನನು ಒಂಜಿ ಅಂತಗ ಮಿತ್ತು ಬಾರ್ದಿನೇ ಏನು ಕಲ್ದಿನ ಅಂಚಿನ ಮಿಮಿಕ್ರಿ ದಾಯಪನ್ನಾಗ ಅಪಗ ಬಿಗ್ ಬಾಸ್ ಒಂದು ಪುನಗ ಹುಚ್ಚ ವೆಂಕಟೇಟ್ ಬಾರಿ ಒಂಜಿ ಫೇಮಸ್ ಇತ್ತೇರು ಅರ್ನ ವಾಯ್ಸ್ ಇರ್ದೇನೆ ಅವೇನು ಕ್ಯಾರೆಕ್ಟರ್ ಒಂದು ಆಯ್ನು ಬಿಲ್ಡ್ ಆಯ್ನು ಸೊ ಐಡ್ದಕ್ಕ ಮಾತಿರಲ್ಲ ಜೋಕ್ಲಿ ಪಂಡ ಪಂಚಪ್ರಾಣ ಕ್ಯಾರೆಕ್ಟರ್ ಓಲ್ ತಿಕ್ಕಂಡಲ್ಲ ಐಡೆಂಟಿಫೈ ಮಲ್ಪೇರು ಅವೊಂಜಿ ಖುಷಿ ಆಯ್ತು ನಿಜವಾದ ಕಲಾವಿದಾಗ ನೆಟ್ಟು ದುಡ್ಡು ಮಲ್ತು ಜಿಂದ ಅಂಡಲ್ಲ ಜನಕ್ಕಲು ಒಂಜಿ ಐಡೆಂಟಿಫೈ ಮಲ್ಪೇರು ಮೋಕೆ ತೋಜಾವೇರು ಎಸ್ ಅಂಚ ಮಿಮಿಕ್ರಿ ಪುರಾಣ ಬೆತ್ತೆ ಬೆತ್ತೆ ಮಿಮಿಕ್ರಿ ಮಲ್ತೊಂದುಲಾರೆ ಚಿತ್ರರಂಗಗೆ ಎಂಟ್ರಿ ಯಾರು ಪೆಲಿ ಬೈಲೆ ಮುನಕ್ಕದ ವಿಚಾರಡು ಅಂದ ಎಂಟ್ರಿ ಅಂಚ ಫಸ್ಟ್ ಯಾನು ಮಲ್ದಿನಿ ಐಸ್ ಕ್ರೀಮ್ ಪಂಡದು ರೂಪೇಶ್ ಶೆಟ್ಟಿ ಐಟ್ ಹೀರೋ ಆದಿತ್ಯ ಈ ರೂಪೇಶ್ ಶೆಟ್ಟಿ ಅತ್ತು ಐಟ್ ಅಂದ ಎಂಗಳು ಪೂರ ಒಟ್ಟಿಗಿತ್ತ ಅಂದ ರೂಪೇಶ್ ಶೆಟ್ಟಿ ಹೀರೋ ಆದಿತ್ಯ ರಂಗದ ದಿಬ್ಬಣ್ಣಾಡು ಎಂಗಳು ಪಿರ ಎಗೇನು ಒಟ್ಟಿಗೆ ಐಡ್ದಕ್ಕ ಏರನ್ ಒರಿಯನ್ ತುಂಡ ಒರಿಯಾಗ ಅಪ್ಪಜಿಗೇನು ಕಂಚಾನು ಚಾನ್ಸಸ್ ಏನು ಮಾಡೋದು ನಾನು ಮಗ್ಗ ಇತ್ತೆ ಎಂಕೊಂದು ಮೇನ್ ಬೋರ್ಡು ಇದೇನು ತೌರ್ವೆ ಎಂಕ ಸೆಕೆಂಡ್ ಒಂಜಿ ಕೇಂದ್ರ ಎತ್ತಂಡಿರಡ ನಾನು ಎಕ್ಕಡ ಇದೇ ಮದ್ಮೆ ಅಪ್ಪ
ಇನ್ನು ಊರುಡು ಎಂಕ ಕಾಲ್ ಬರೋದುಂಡು ಒಂಜಿ ಪೊಣ್ಣಿತ್ತಿನ ಪಲ್ಲೆನ್ ಡಾಗಿರಿಗೆ ಅಪ್ಪಮ್ಮ ಚಿತ್ರಾಂಶ ಕೊರ್ಪಾರು ಒಂಜಿ ಆಪುನ ಟೈಮ್ ಅಕುಲು ಎದುರು ತೊಂದುಲ್ಲೇರು ನಾನು ಮಗ್ಗಂದು ಮಂಜು ಗೊತ್ತಾಂಡೆ ಬೊಕ್ಕ ಯಾನ್ ಪಾತೆನ ಡೈಲಾಗ್ ಪೋಟ್ರೆ ಬಲ್ಲಿ ಬಾಯ್ದು ಉಬಿನೀರು ರಟ್ಟು ನಾನು ಪೋಟಿ ಹೊಟ್ಟಿದ್ರು ನೀರು ಚೆಪ್ಪೆ ಚೇತನ ಎನ್ನ ಎದುರ್ಲೆ ನಾನು ಪೂರ ಪಾರ್ತಜಿ ಒಂಜಿ ಅರ್ಧ ಲೊಟ್ಟೆ ದೀತೆ ಊರಕ್ಕೇನು ಇರು ಸ್ವಾಮಿ ಒಂದು ಅವು ಫಿಲಿಪೈನಲ್ಲಿ ಯಮನಕ್ಕದ ಇತ್ತಲು ಒಲ್ಲ ಪಂಡ ಏರ್ಲ ಕೇಂದ್ರ ಉಂಡು ಇರ್ನ ಕ್ಯಾಂಡಿ ಕ್ರಶ್ ಆಫೀಸ್ ತಿಕ್ಕಂಡೆ ಅವನು ಅಂಡ ಅಕುಲೊಂಜಿ ಕಾಮಿಡಿ ಹಿಡಿಗೇನು ಅಂಚ ಅವು ರಿಜಿಸ್ಟರ್ ಆತಿನ ಒಂಜಿ ಕ್ಯಾರೆಕ್ಟರ್ ಪನ್ನಗವು ಐದು ಪಕ್ಕ ಅಂಚಿನ ಕ್ಯಾರೆಕ್ಟರ್ ಒಲ್ಲ ತಿಕ್ಕಿಜಿ ಎಂಕ್ ಅಂಚ ಅವಕಾಶ ತಿಕ್ಕೊಡೊಂದು ಕಾಪು ನಮ್ಮ ತುಳುಟ್ಟು ತಿಕ್ಕೊಡು ಯೋಗ ಭಾಗ್ಯದ ಕೂಡು ಬರೋ ಸಮಯ ಪನ್ಪನವ್ಗೆ ಅಂಚ ಹಿಂದಿಡು ಇಂಕೊಂಚ ಆಫರ್ ಬತ್ತಿತ್ತನು ಬಕ ಅಕಲ್ನ ಪಿರ ವಾಲ್ ಬಾಯ್ಚಿ ಅವಿರು ಹಿಂದಿಡಿ ಪಾತಿರ್ದ ಎಂಚ ಅತಿಟ್ಟು ಕಾಲ್ ಮಂತ್ ಎಂಚ ಕೈಸೆ ಅಚ್ಚೆ ಬಂಡೆ ಟೀಗೆ ಬಂಡೆ ಫೋನ್ ಕರ್ತೆ ಬಂಡೆ ಅಚ್ಚೆ ಬಂಡೆ ಅನ್ ಗೊತ್ತಾಗ ಪಾನಿಪುರದ ಬಯ್ಯನ ಫೋನ್ ಮಾಡಿದ್ದೀನಿ ಹೆಂಗ ನಿಜವಾದ ಬೈ ಎತ್ತಾವು ಬೋಡ್ದೆ ಬಲ್ತಿದ್ದೀನಿ ಅಪ್ಪ ಓಪರೆ ಎಂದು ಗೊತ್ತಾಗ್ತದೆ Pure Masthi with Manju Rai.